ಸೊ ಪಿಲಿಪಂಜ ಸಿನಿಮಾದ ಕ್ಯಾಮರಾಮ್ಯಾನ್ అయిన ಉಳ್ದಾಯ್ ಬಳ್ಳಾಲ್ ನಮ್ಮೊಟ್ಟಿಗೆ ಉಳ್ಳೇರು ಬಲೆ ಉದಯ್ ಸರ್ಡ ಪಾತ್ರಗ ಉದಯ್ ಸರ್ ಅದ್ಭುತమైన ಕೆಲಸ ಎಡ್ಡ ಕ್ಯಾಮರಾ ವರ್ಕ್ ಎಂಚೆತ್ತಿನ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ ನಮ್ಮ 35 ಡೇಸ್ ಶೂಟ್ ಮಲ್ದ ಒಂದು ಎಡ್ಡ ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ ನೈಟ್ ಎಫೆಕ್ಟ್ ಮಲ್ದನೆ ಪಂಡ ಕೆರಿಯರ್ ಒಂದು ಏನು ತೋಜಲು ಮಸ್ತ್ ಚಾಲೆಂಜಿಂಗ್ ಆದಿತ್ತಂಡು ಸೊ ಐಕ್ ನಮ್ಮ ಟೀಮ್ ಅಂಚೆ ಸಪೋರ್ಟ್ ಆದಿತ್ತಂಡು ನಮ್ಮ ಡೈರೆಕ್ಟರ್ ಅವಾರ್ಡ್ ಪ್ರೊಡ್ಯೂಸರ್ ಅವಾರ್ಡ್ ಮಾತೆಲ್ಲ ಪ್ರೊವೈಡ್ ಮಲ್ತೇರು ಬೊಕ್ಕ ಆಡಿಯನ್ಸ್ ಇತ್ತೆ ಮಾತ ತೂದು ಆಯ್ತು ಪ್ರೀಮಿಯರ್ ಶೋ ಆದಪ್ಪಡು ಇತ್ತೆ ನಮ್ಮ ಫಸ್ಟ್ ಶೋಕ್ಲ ಎಡ್ಡ ರೆಸ್ಪಾನ್ಸ್ ಬರೋದುಂಡು ಮಸ್ತ್ ಬಂಗ ಇದನ್ನಕ್ಕೆ ಒಂಜಿ ಎಡ್ಡೆ ಔಟ್ಪುಟ್ ಬತ್ತನ ಒಂಜಿ ಫೀಲ್ ಆಗುಂಟುಂಡು ಮಸ್ತ್ ಖುಷಿ ಪಡ ಲೈಟಿಂಗ್ಸ್ ಎಸ್ಪೆಷಲ್ ನೈಟ್ ಶಾರ್ಟ್ಸ್ ಮಸ್ತ್ ಬ್ರೈಟ್ ಬಾರಿ ಪೊರ್ಲು ಬೈತೆ ನೈಟ್ ಇಫೆಕ್ಟೇ ಇತ್ತು ನಾವು ಮಸ್ತ್ ನಾವು ನ್ಯಾಚುರಲ್ ದಾದ ನೈಟ್ ಪೋನ ನಂಗೆ ತೇರ ಫೀಲ್ ಆಪಣ ಅವಿತ್ತು ಈ ಲೈಟಿಂಗ್ ಪ್ರಾಸೆಸ್ ಎಂಚೆ ಇತ್ತು ಆ್ಯಕ್ಚುಲಿ ಲೈಟಿಂಗ್ ಬಣ್ಣ ಮಸ್ತ್ ಐತೆ ನಮ್ಮ ಕಾಡ್ದ ಸೀನ್ ಮಲ್ತ ಐಕ್ 60 ಫೀಟ್ ಕ್ರೇನ್ ಇಂಡಸ್ಟ್ರಿಯಲ್ ತರ್ಪದ ಐತ ಮಿತ್ತು ಮೌಂಟ್ ಮಲ್ತ ಪೂರ ಮಲ್ತ ಪಂಡ ಆ ಕಾಡು ನನಲ ಇಂಕ ಹೈಟ್ ಬೋರ್ಡ್ ಇತ್ತು ಇಂಡಸ್ಟ್ರಿಯಲ್ ಕ್ರೇನ್ ಆಡಿ ಬರ್ಪುಜಿ ಆ ಜಾಗ ಇಜ್ಜಿ ಅಂಜನ ಕಾರಣ 60 ಫೀಟ್ ಒಂಜಿ ಕಾಣತ್ತದು ಸೆಟ್ ಮಲ್ತದು ಹೈಟ್ ಏತಾಪಣ ಅದು ಮಲ್ತ ಫೈನಲಿ ಇತ್ತೆ ಎಡ್ಡೆ ಬೈದನ್ನು ಪನ್ನೊಂದಿಲ್ಲ ಮಾತೆಲ್ಲ ಅಂಚ ಥ್ಯಾಂಕ್ ಯು ನನಾತ ಪ್ರಾಜೆಕ್ಟ್ಸ್ ಅಡ್ಡೆ ಬರಡು ದುಂಬು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು